Hi, welcome back to BK creation YouTube channel. ಇನಿ ಒಂಜಿ ಬಾರಿ ಖುಷಿತ ದಿನ. ದಾದ ಪನ್ನಗ ಎನ್ನೊಂಜಿ ಅಣ್ಣೆ ಕುವೈಟ್ ಹಿಡ್ದು ಬರ್ರೆ. ನಿಕ್ಲ್ ಇತ್ತನಟ ಫ್ರೇಮ್ಡ್ ಎನ್ನ ಬೊಕೊಂಜಿ ಅಣ್ಣನ್ ಮಾತ್ರ, ಒಂಜಿ ಫಸ್ಟ್ ದಾನನ್ ಮಾತ್ರ ತೂದುಪ, ಸೆಕೆಂಡ್ ದಾನನ್ ತೂತಿನ ಇಚ್ಚಾರ್. ಅಂಚ ಇನಿ ಕುವೈಟ್ ಹಿಡ್ದು ಬರ್ರೆ. ಅಂಚ ಆಯನ್ ಇನಿ welcome ಮಲ್ಪೆರೆ ಪೋಯಾರುಂಡು. ಅಂಡ ಒಂಜಿ ವಿಷಯದ ಪನ್ನಗ ಎಂಕ್ ಪೋಯಾರ ಆವೊಂದಿಚ್ಚಿ. ದಾಯೆ ಪನ್ನಗ ಎಂಕ್ ಇನಿ ಶೂಟ್ ಉಂಡು ಬಯ್ಯಗ್. ಅಪಗ ಆಯೆ ಒಂಜಿ 12 ಗಂಟೆಗೆ ಅಲ್ಪಡ್ದು ಕುವೈಟ್ ಹಿಡ್ದು ಪಿದಾಡ್ನು. ಇಡೆ ಎತ್ತನಾಗ ಒಂಜಿ ನಾಲ್ ನಾಲರೆ ಅಜಂಟೆ ಮುಟ್ಟ ಆಪುಂಡು ನಂಕ್. ಅಪಗ ಎಂಕ್ ಆಯನ್ ಪೋದು welcome ಮಲ್ಪೆರೆ ಆಪುಜಿ. ಅಂಚ ಯಾನ್ ಎನ್ನ ಕುಡರಿ ಕಸಿನ್ ಉಲ್ಲೆ ಕಾರ್ತಿಕ್ ಪಂದ್, ಆಯೆ ಬೊಕ ಎನ್ನ ಅಣ್ಣೆ ಅತ್ತಿಗೆ ಮಾತ ಪೋವೊಂದುಲ್ಲೆರ್. ಅಂಚ ಅಕ್ಲು ಈ ಲಾಗ್ನ್ ಕಂಟಿನ್ಯೂ ಮಲ್ಪೆರ್. ಅಂಚ ಇನಿ ಆಯೆ ಬರ್ಪೆ ಊರುಗು. ಒಂಜಿ ಖುಷಿತ ದಿನ ಎಂಕ್ಲೆಗ್. ದಾಯೆ ಪಂಡ 4 ವರ್ಷೊಡ್ದು ಬೊಕ್ಕ ಆಯೆ ಊರುಗು ಬರಂದುಪ್ಪುಂಡು. ದಾಯೆ ಪಂಡ ಕೊರೋನಾ ಮಾತ ಆಯ್ನ ಹಿಡ್ದವರ ಆಯೆ ಗಿಡಗ್ ಬರ್ರೆ ಆತಿಜಿ. ಪಂಡ ಪೋದು ಅಣ್ಣನ ಮದಿಮೆ ಆದ್ ಆಯೆ ಪೋಯಿನಾಯೆ. ಅಣ್ಣನ ಮದಿಮೆ ಆದ್ ಕುವೈಟ್ಗ್ ಪೋದು ಬೊಕ್ಕ 2 ವರ್ಷ ಆದ್ ಕೂಡ ಆಯೆ ಬರುಡಿತ್ತನು, ಬಟ್ ಬರ್ರೆ ಆತಿಜಿ. ಬಟ್ ಅಂಚ ಐಡ್ದ್ ಬೊಕ್ಕ 4 ವರ್ಷೊಡ್ದು ಬೊಕ್ಕ ಇಡೆಗ್ ಬರಂದುಲ್ಲೆ. ಅಂಚ ಅಂಜಿ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ಲೆಗ್. ಅಂಚ ಅಂಚ ಇನಿ ಆಯೆ ಬರ್ಪೆ. ನಿಕ್ಲೆಗ್ಲ ತೋಜಾವ ಆಯೆ ಬರ್ಪುನ. ಅಂಚ ಐಡ್ದ್ ಬೊಕ್ಕ ಮಸ್ತ್ ವಿಶೇಷಲು ಮಾತೊಲ್ಲ ಕೆಲವು ಆ, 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 ಮದಿಮೆ ಮಾತ ಉಂಡು. ಮದಿಮೆದ ಮಾತ ಅಪ್ಡೇಟ್ಸ್ ಕೊರ್ಪ ದುಂಬಗ್, ದಾದ ಮಾತ ಉಂಡು, ಯಾಪ, ಎಂಚಿನ ದಾದ ಪಂಡದು. ಅಂಚನೆ ಇನಿ ಇತ್ತೆ ಬಯ್ಯ ಬರ್ಪೆ. ಎಂಕ್ ಮಾತ್ರ ಎಂಕ್ ಒಂಜಿ ವೆಡ್ಡಿಂಗ್ ಶೂಟ್ ಉಂಡು. ಶೂಟ್ ಇತ್ತು ನೆಡ್ದವರ ಎಂಕ್ ಪೋಯರ ಆವೊಂದಿಜ್ಜಿ. ಪಂಡ ಒಂಚೂರು ಸೀಸನ್ ಸೀಸನ್ ಟೈಮ್ ಆಯ್ನ ಪೋಯರ ಆವೊಂದಿಜ್ಜಿ. ಅಂಚ ಆಯೆ ಬರ್ಪುನ ವಿಜುವಲ್ನ್ ನಿಕ್ಲೆಗ್ ತೋಜಾವ. ಈ ಲಾಗ್ನ್ ಎಂಜಾಯ್ ಮಲ್ಪಲೆ, ಎಂಕಲ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ, ತೂವೊಂದುಪ್ಲೆ. ಮಗ್ಯಾರನ ಕುಸಿಟ್ಟು ಪಾತ್ರ. ಕೊಸಿಟಿ ಬಾಬ್ನ ಬತ್ತೆ ಕೊಸಿ ಕೊಸಿ ಕೋದಲೆ ತುಂದಲ್ಲಿ ಬಗದಾದ ಮನ್ಪುನಿ. ಚ. ಮಸ್ತ್ ವರ್ಷ ಆಡಿ. ಅಂದು 4 ವರ್ಷ ಅಂದು ಹೋತು. ಅಂಚ ಇನ್ನಿಂಜಿ ಕೊಸಿ ಒಂಜಿ ಬತ್ತೆ ಎತ್ತಿನಟ ಒಂಜಿ ಎಂಕ್ಲೆ ಇಂದು ಆತೆ ಕಂಜಿನ ಕೊಸಿ ಬರಡ ಸರ್ ಇಟ್ಟಂಜಿ ಬತ್ತೆ ಎತ್ತಾಂಡ. ಯಶವಂತ್ ಬಾವಿ ಕುವೈಟ್ ಹಿಡ್ದು ಬರ್ಪೇರು. ಜಾಲಿ ಉಂಡು ನಾಲ ಗಮ್ಮತ್ತು ಕನಪೇರು. ಒಂಜಿ ಉಂದು ತೂವೊಡು ಎಂಚ ಆಪುಂಡು. ಅಣ್ಣನ ದಿಟ್ಟು ಪಂದಿನ ಪಾಡೊಚ್ಚ. ಉಂದು ಈ ಡ್ರೆಸ್ ವಾಂಡ ಮರ್ಯಾದೆ ಪೂರ ಹೋಗು. ಇನಿ ಮೆಗ್ಗಿ ಬರ್ರೆ ಯಶವಂತ್. ಇನಿಕ್ ಸಾಧಾರಣ 3 ವರ್ಷ 8 ತಿಂಗಳು 7 ತಿಂಗಳು ಉಂಟು. ಇಜ್ಜಿ, 4 ವರ್ಷ ಆತಜಿ, 3 ವರ್ಷ 7 ತಿಂಗಳು ಆಯ್ತು. ಅಂಚ ಇನಿ ಬರ್ರೆ, ಲೆತ್ತೊಂದು ಬರ್ರೆ ಪೋ, ಲೆತ್ತೊಂದು ಬರಿಯರೆ ಪೋನುಲ್ಲ ಚಿಕ್ಕ ಬಂತೆ ಯಾನು ಬೊಕ್ಕ ಅಣ್ಣೆ ಬೊಕ್ಕ ಮಿಸಸ್ ಮಲ್ಲಿಕೊಳ್ಳೂರು. ನೀವು. ಫುಲ್ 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 ಫಸ್ಟ್ ಇರ್ಗುಳ್ಳಿ ರಡ್ಡು ಗುಳ್ಳೊಂದುಲ್ಲೇರಿ. ಆರು ಬೋರ್ಡ್ ಮಾತ್ರ. ಎಂಕ್ಲ ಇತ್ತೆ ಕಾಸರೋಡು ಎತ್ಯ ಡೈರೆಕ್ಟ್ ಬಿದಾಡ್ದ ಗಂಟೆ. ಫುಲ್ ಟ್ರಾಫಿಕ್ ಉಂಡಿತ್ತೆ, ಭಾರಿ ಸ್ಲೋ. ಮಾತ ನಮ್ಮ ನಾಗೇಶಾನೆ ಭಾರಿ ಹೆಚ್ಚೋಡ್ಲಿರುತ್ತೆ. ಒಟ್ಟಾರೆ ಗಾಡಿ ಬರತ್ತೆ. ಏರು ಜೀವನದಲ್ಲಿರು. ಕಾಂಡೆ ಬರೋಡು ಭಯಂಕರ ಚಳಿ ಇತ್ತೆ, ಚಳಿ ಭಯಂಕರ ಉಂಡು. ಬಯ್ಯಾಗ ನಾನು ಒಂಜಿ 5 ಗಂಟೆ ಶುರು ಆಪುಂಡು. 5 ಗಂಟೆಗೆ ಶುರು ಆಪು ಚಳಿ ಈ ಸರಿ. ಕಾಂಡ ಯಾವ್ದು ಹೆಂಗ ಹೊರ್ಮರೆ. ಹಾಂ. ಇದು ಹೊರ್ಮರೆ ಹೊರ್ಮರೆ ಅನ್ನಗಲ್ಲ, ಚಳಿ ಆಯ್ತಾ ಹೊರ್ಮ ಹೊರ್ಮರೆ ಉಂಟಲ್ಲ. ದೊಂಬದ ಬಿಟ್ಟು. ದೊಂಬದ ಬಿಟ್ಟು ಹಂಗೆ. ಬೊಕ್ಕೆದ ಫೋಟೋ ಎತ್ತೋದಿಲ್ಲ. ಗಟ್ಟಿ ಮಾತೆ ನೋಡಿ. ಅವು ಯಾರು ಕೇಂಡಿ? ತೋಜಿನ ಸೂಪರ್ ಬೊಕೆ. ಓಕೆ. ರಿಯಾ ಎನ್ನಿ ಫ್ಲವರ್ಸ್ ಮೆಕ್ಲಿ ಮಂತ್ ಕೊರಿಯರಿ ಅಕ್ಲಿಗೆ ಕಾಸರ್ ಕಾಸರ್ ಕಾಸರ್. ಅಭಿನಂದನೆಗಳು. ಅಂದು. ಕಾಸು ಕೊಡ್ತದೆ ಆಡಲಾಗ್ಲಿ. ಅಣ್ಣಲ ಬೇಗ ಮಲ್ತು ಕೊಡಿ. ಮಂತ್ ಕೊರಿಯರಿ. ಅವಳುಳ್ಳೆ ಎರಡು ಜನ ಇಣಿ. ಇಂತ. ಇಣಿತ ಲಾಗರ್ ನಕಲು. ಹಾ, ನಮ್ಮ ಹೋಟೆಲ್ಗೆ ಹೋಗಲ್ಲ. ಒಂದು ಚಾ ಪರ್ಕಂದು ಇದೆ, ಚಾಯ್ ಒಂಜಿ ಬರ್ದು ಕಂಟಿನ್ಯೂ. ಪೊರೋಟ ತಿನ್ನೋದ್ರಲ್ಲಿ ಅವರಾಂಡಿ ಆಂಡಿ ತಿಂದದ ಮಾತಾಂಡಿ ಪೊರೋಟ ನಾಲ್ ತಿಂದೇರಿ ಬೇರೆ. ಏ ಸುಲಂದ್ರ ಅಂದು. ನಾಲ್ ಪೊರೋಟ ತಿಂದೇರಿ. ಅವಳ ಅವಳು ಲಾಸ್ಟಿಗೆ ಪೊರೋಟ ನಿಂಚಾಂಡಿ. ಪೊರೋಟತ್ತು. ಪೊರೋಟನೇ ಖಾಲಿ. ಮಲ್ಲಿಗೆ ಅಕ್ಕ ಪೊರೋಟ ತಿಂದದ್ದು, ಈ ಪೊರೋಟ ಖಾಲಿ. ಬನ್ನಗ ರೆಡ್ ಹಾಕುಗ ಬೆಚ್ಚ ಬೆಚ್ಚ ಪೊರೋಟ ಸೂಪರ್ ಇತ್ತು. ಎಗ್ ಕರಿ ರೆಡ್ ಪಾರ್ಸಲ್ ಪತ್ತೊಂದ ಬಕ್ಕ ತಿನ್ಪ. ತಿನ್ಪುಂಡೆ ತಿಂದ. ಅತ್ತೆ ನನ್ನ ಪಾರ್ಸಲ್ ಉಂಡದ. ಪಾರ್ಸೆಲ್ ಫೋನಾಗ. ಪಾರ್ಸೆಲ ಅರೆ ಗೊಚ್ಚ ಏರ್ಪೋರ್ಟ್. ಇಟ್ಟು ಏರ್ಪೋರ್ಟ್ದಲ್ಲ ಇಲ್ಲ ಮಳೆಯಾಗ ನಡ್ತಾ ಬರೋದಿಲ್ಲ ರೀ. Welcome to India. ಹಾಂ. Thank you, thank you. ఒక ಖುಷಿ ಎಂಚಿನ ನಾಲ್ ಪಾತ್ರೆ ಮಲ್ಲಿ ಬರ್ತದೆ, ಇಂಡಿಯಾ ಬರ್ತದೆ. ಪಾತ್ರೆ ಇಂಡಿಯಾಗೆ ಎತ್ತದು ಮಸ್ತ್ ಖುಷಿ ಅಲ್ವಾ? ಫುಲ್ ಪಾತ್ರೆ. ಇಂಡಿಯಾಗೆ ಎತ್ತದು ಮಸ್ತ್ ಖುಷಿ. ಖುಷಿ ನಾನು ಇಲ್ಲಡಿ ಮುಗಿದೋಡ್ ಸರ್. ಇಲ್ಲ, ಅಮ್ಮ ಅಂತ ಕೊಡು. ಹಾಂ. Bye bye Kannur. Bye bye Kannur airport. International airport. 10 parotta ತಿನ್ನಿಯರೆ ready ಆಗ್ತೀರಿ. 10 egg 10 parotta ತಿಂದಿರಿ ಆರು. ಅಂಚ ಹ್ಯಾಟ್ರಿಕ್ ಯಾನಿ ಪೊರೋಟ. ಪರೋಟ ತಿಂದಿ. ನಾವು ಇತ್ತೆ ಕುಲ್ನೆಟ್ ಬರ್ಪುಜಿ. ಎನ್ನ ಪಪ್ಪ ಪರೋಟ ಅಂತ ಉಂಡಲ್ಲ, ಅವು ಇಂಚ ದಿಕ್ಕುನುಂಡಲ್ಲ, ಇಡೀ ಸುರುಳಿ ಬರ್ಪುಂಡು ಅಂಚ. ಪರೋಟ. ಪರೋಟದ ಸಿಸ್ಟಮ್. ಜ್ಯೂಸ್ ಹಾಕಿ ಬಂದೇರಿ. ಉಂಟು ಬೇರೆ ಚಾಯ್ ಎಲ್ಲ, ಅದು ಬೇರೆ ಉಂಟು. പിന്നെ കോഫി, പിന്നെ ബൂസ്റ്റ്. ಬೂಸ್ಟ್. ಬೂಸ್ಟ್ ಒಂದು ಬೂಸ್ಟು. രണ്ട് ಚಾಯ್. രണ്ട് ಚಾಯ್. ಚಿಕನ್ ಸುಕ್ಕ ಬರ್ತದೆ. Kerala style. Kerala style chicken. Pepper. ಒಂದು ಸ್ಟ್ರಾ ಸರ್ತನೆ ಉಂಟು, ಬೆಂಡ ಆತಜಿ ಅಸನೆ ഞങ്ങൾക്ക് ಸ್ಟ್ರಾ ಬೇಗ ಇಟ್ಟೋ. ಫುಲ್ಲು ಸ್ಟ್ರಾ ಕೊಡ್ತಾರೆ. ಹಾಂ, ಓದಿಗೆ ಬರುತ್ತೆ ಪರ್ಯಂಡ ಚಾಯ್ ಮೈಪೆ ಗ್ಯಾರಂಟಿ. ಈ ರೆಕಾರ್ಡ್ ಮುಚ್ಚಿ ಟೆಂಪೋ. ರೆಕಾರ್ಡ್ ಇದ್ದೆವು ಅವ ಕಾಲು ದೀತಿನಿ ಮಾತ್ರ. ಅಲ್ಲ, ಹೆಂಗ್ ಗೊತ್ತಾಗ್ನವಳು ರೆಡ್ ಮಾರ್ಬಾರ್ದು. ಹಾಂ, ಬೆಂಡಿ ಬೆಂಡಿ ಬೆಂಡಿ. ചായ കുടിക്കാനാ? ಅಲ್ಲ, ಇದುವರೆ ನಮ್ಮಲ್ಲಿ ಬೇರೆ. ಬರ್ತದೆ ಬಾರಿ ಕಲಿ ಉಂಟ ಒಂಜಿ ಕಮೆಂಟ್ ಪಾಡೋಡು ಎಂಚಿನ ಗೊತ್ತುಂಡ ಕುರೆ ಕಟ್ಟದು ಒಂಜಿ ಜ್ಯೂಸ್ ರಡ್ಡು ಜನ ನೆಟ್ಟು ಜಾಲಿ ಏ ಟೆಕ್ನಿಕಲ್ ನಿಕ್ಲೆ ಗೊತ್ತಿತ್ತು ನಂದು ಪೂರ ಮನ್ಪೊಡು ಅಪ್ಪ ಅಂದ ಚಾಯ್ ಕೊರ್ಪೇನು. ಒಂದು ರಡ್ಡು ಜನ ಪಣೊಂದಿತ್ತೇನೆ I ನೀರು ದಾಯ ಕಟ್ ಮಂತ ಅಕ್ಲಿದ ಒಂಜಿ ಪಲ್ಲೆ ಪಲ್ಲೆ ರಡ್ಡು ಜನ ಒಂಜಿ ಜ್ಯೂಸ್ ಕಾಸಿಜ್ಜಂದೆ ಭಾರಿ ಬಂಗೋಡು ದೆತ್ತದು ಬರೋಂದುಲ್ಲೇರು ಆಂಡಲ ಖಂಡನೆ ಹೊರಂದೆ ಬಡದಿ ವೃತ್ತಿಯೇ ಬರೋಂದಿಲ್ಲೇರ. ಏ ರೆಕಾರ್ಡ್ ಐಕ್ ಮಾಡೋದು ನಾವು ಜ್ಯೂಸ್ ಖಾಲಿ ಅಂತೇಳಿ ಎರಡು ಗ್ಲಾಸ್ ಎರಡು ಗ್ಲಾಸ್ ಜ್ಯೂಸ್ ಖಾಲಿ ಅಂತೇಳಿ ಎರಡು ಗ್ಲಾಸ್ ಜ್ಯೂಸ್ ಖಾಲಿ ಅಂತೇಳಿ ನಾನೊಂದು ಜ್ಯೂಸ್ ಆವೊಂದುಂಡು ಒಂಜಿ ನೆಕ್ಕು ಕೊರ್ನ ಜಸ್ಟ್ ಒಂಜಿ ನಾನೊಂಜಿ ಅವು ಬೊಕ್ಕ ದಾದ ಬೊಕ್ಕ ನಿಕ್ಲು ನಿಕ್ಲು ಬರಂದೆ ಬೊಕ್ಕ ಏರು ಮಾರಂದಿ. ಪ್ರಮೋಷನ್ ಅಪ್ಪ. Fresh juice hotels. Malayala ಪಂಡ ಕನ್ನಡ ನಾವು ತುಳುಟು ತುಳು ಅದೇ ಇದು ಇತ್ತೆ ನಮ್ಮ ಪ್ಲೇಸ್ ಪ್ಲೇಸ್ ಇಪ್ಪ ಏರಿಯಾದ ಇದು ಪಿಲಿಕೋಡು. ಪಿಲಿಕೋಡಾಗ ನಮ್ಮಲ್ಲಿ ನೀಲೇಶ್ವರ ಆಡ್ತಾರೆ ಅಲ್ಲ, ಚೆರುವತ್ತೂರು ಆಡ್ತದೆ. ಚೆರುವತ್ತೂರು ಆಡ್ತಾರೆ. ನಮ್ಮ ಚೆರುವತ್ತೂರದ ಕೈತಲ ಒಂಜಿ ಪಿಲಿಕೋಡ್ನ ಒಂಜಿ ಜಾಗೆಡ್ ಒಂಜಿ ಎಡ್ಡೆ ಪಾರ್ಕಿಂಗ್ ಕೊರ್ದು ಅವಳೊಂಜಿ ಸೋಕುದ ಫುಡ್ದು ಒಂಜಿ ಹೋಟೆಲ್ ಉಂಡು. ಬೊಕ್ಕ ಏರಾಂಡ ಫ್ಯಾಮಿಲಿ ಪರ್ಸನ್ ಬರ್ಪುನಕ್ಲೆಗ್ ರೆಸ್ಟ್ ರೂಮು ಇತ್ತಿನ ಪೂರ ಕೊರ್ಪುನ ಅಂಚಿನ ಒಂಜಿ ಜಾಗೆದ ಭಾರಿ ಸೋಕುದ ಹೋಟೆಲ್. ಪಾತೆರ್ರೆ ಬೋಡ್ದಂಡ ಒಂಜಿ ಅಲ್ಲೇ ಕನ್ನಡ ಮಲಯಾಳ ತುಳು ಗೊತ್ತಿತ್ತನಲ್ಲ ಅಲ್ಪ ಇತ್ತಿನ ಜನಕ್ಲು ಪೂರ ಒಳ್ಳೆರು. ಇದೇ ಬರ್ತದೆ ಪೂರ ಟೈಮ್ ಬರ್ತದೆ. ಹಾಂ ನಿಕ್ಲೆ ವಾಪೊರ್ತು ಬಲೆ ಇತ್ತೆ ಕಾಂಡೆ ಓಪನ್ ಮಂತೇರ್ನ ಒಂಜಿ ರಾತ್ರಿ 10:30 ಗಂಟೆ ಮುಟ್ಟ ಉಲ್ಲೇರಾಕಿ. 10 ಅಲ್ಲ, 11:30. ಅದೇ 11:30 12 11:30. ಅದೇ ಯಾನು ನಿದ್ರತಿ ಜಿಂಕ್ ಯಾನು ಬಾಳೆ ಬಾಳೆ ಕೈತಲ್ಲ ಮಂಚಿ ಇಂಚ ಅಂಚಿ ಇಂಚಿ ಪತ್ತೊಂದು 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 ಕಡೆಗೆ ಫೈನಲಿ ರೀಚ್ ಆಯ್ರಿ ಇಲ್ಲಡಿ ಯಾರಿಗೆ ನಿದ್ರೆ ಹಾಯ್ ಮನ್ ಚಿಕ್ ಹಾಯ್ ಚಿಕ್ಕಿ ಹಾಯ್ ಮನ್ ಪ್ಲೇ ಹಾಯ್ ಮನ್ ಪ್ಲೇ ಹಾಯ್ ಮನ್ ಹಾಯ್ ಪ್ಲೇ ಹಾಯ್ ಮಂತ ದೋಚಿಗ ಹಾಯ್ ಮಂತ ದೋಚಿಗ ಹಾಯ್ ಪಲ್ಲೆ ಚಿಕ್ಕಿಗೆ ಜಿನ ಚಚ್ಚರಿಜ್ಜಿ ಹಾಯ್ ಆಡು ಚೆಪ್ಪೆ ಇತ್ತೆ ಮೈನ್ ಲಾಗರ್ ತೇರಿ ಮೈನ್ ಲಾಗರ್ ಬೈಕ್ ಉಂಡತ ಎನ್ನ ಹೋಗಿದ್ದೀಜಿ ಎಂಚಿನ ಫುಲ್ಲು ಪ್ರಮೋಷನ್ ಮನ್ಪತ್ತೀನಿ ಅವಳು ಹೋಟೆಲ್ ಹೋಟೆಲ್ ಪ್ರಮೋಷನ್ ಅಂತೆ ಹಾಗೆ ಸರ್ ಪೂರ ಐಡಿಯಾ ಫುಲ್ಲು ಈ ಫೈನಲ್ ನಮ್ಮ ಆಡೆ ಹೋದ ಬರ್ಪುನ ಪೂರ ಅಂದಾನೆ ಪಂಡದ ಇದು ಎತ್ತನ ಲ್ಯಾಂಡ್ ಆಯ್ನ ಪೂರ ಅವು ನಾ ಲಾಸ್ಟ್ ಇತ್ತೆ ಬರ್ತಿರುತ್ತೆ ನಮಸ್ಕಾರ ಮದ್ಮಾಯರು ಮದುವೆ ಸ್ಕ್ವೇರ್ ಡೇ ಮದುವೆ ನಕಲಿ ಕೇರಿಡಿ ಮದ್ಮಾಯರು ಸ್ಕ್ವೇರ್ ಏ ನಿಂಜ ತಿನ್ಬುಣಿ ಎತ್ತಿನಾತ್ರ ನಿಕಲೆ? ಅರ್ಧಂಟೆ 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 12 12 ಗಂಟೆ ಇರ್ತದ ಬರ್ತಿ. First time vlogger, first time vlogger. ಎಂಕಲ್ ಹಸ್ತಾಂತರ ಮಲ್ದಿತ್ತ ಇನ್ನಿತ ಮಟ್ಟಿಗೆ. ಸಾಲ್ ಬಾರ್ದು ಸನ್ಮಾನ ಮಲ್ತಂದುಲ್ಲೆ ರೇ. ಇನಿ ಎಂಕಲ್ ಇಜ್ಜಾಂಡ ಎಂಕಲ್ ಒಂಜಿ ಶೂಟ್ ಇತ್ತು ನೆಡ್ದ ವರ ಎಂಕ್ಲೆಗ್ ಪೋಯರ್ ಆಯ್ಜಿ ಏರ್ಪೋರ್ಟ್ಗು. ಅಂಚ ಇತ್ತೆ ಎಂಕಲ್ ನೈಟ್ ಗಂಟೆ 12:45 ಆತಂಡು. 12:45 ಶೂಟ್ ಮುಗಿದು ಬತ್ತ. ಅಂಚ ಅಣ್ಣೆಲ ಕೋಯಿಟ್ ಹಿಡ್ದು ಇಡೀ ಎತ್ತದೇರು. Once again welcome, welcome to India. Kuwait ಹಿಡ್ದು ಬತ್ತದೇರು. ನನಲ ಮಸ್ತ್ ಗಮ್ಮತ್ ಮಾತ ಕೆಲ ಉಂಡು, ಪಣ್ಯರ್ ಉಂಡು. ಅವು ಮಾತ ಇತ್ತೆ ರಿವೀಲ್ ಆತಿಜಿ, ನನಲ ರಿವೀಲ್ ಆವಡಾತೆ. ಅಂಚ ತೂಕ ನನಲಾತ್ ಅಪ್ಡೇಟ್ಸ್ ಕೊರೊಂದುಪ್ಪ ಇಂಚನೆ. ನನಲಾತ್ ವೀಡಿಯೋಸ್ ಎಂಕಲ ಚಾನಲ್ ಇಂಚನೆ ಬರೊಂದುಪ್ಪುಂಡು. ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಆತ್ನಟ good night, take care, bye bye.